ಹಾಯ್ ಗುಡ್ ಮಾರ್ನಿಂಗ್ ಮಾತರೆಗ್ಲ ಜೈ ಶ್ರೀರಾಮ್. ಯಾನ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಇಂಕ್ಲು ನಡಿಬೆಟ್ಟು ದಾಡಿಯ ನಡಿಬೆಟ್ಟು ಪಂಡ ಎನ್ನ ಹಸ್ಬೆಂಡ್ನ ಇಲ್ಲು ಅಡೆಗ್ ಬಾಲೆನ್ ಅಂಗನವಾಡಿ ಕಡಪುರ್ದು ಇಂಕುಲು ಅಲ್ತುರ್ದು ನಡಿಬೆಟ್ಟುಡ್ದು ಬೊಕ್ಕ ಇಂಕ್ಲು ರಾಜೇಶ್ವರಿ ಸ್ಕೂಲು ಬೊಕ್ಕ ಕಾರ್ಲಾಗ ಒಂಚೂರು ಪೋದು ನೆಕ್ಸ್ಟ್ ಬೇಗ ಬರೋಡೊಂದು ದಯ ಪಂಡ ಮಗಲಿಗೆ ಗೊತ್ತಿಜ್ಜಿ ಅಲ್ಲಿ ಬರೋಡು ಇಲ್ಲಡೆ ಬರೋಡು ದುಮ್ಮು ಎಂಕ್ಲು ಬರೋಡು ಪಂಡದು ಅಂಚ ಪಿದಾಡ್ನಿ ಇತ್ತೆ ಎಂಕ್ಲು ಫಸ್ಟ್ಗು ನಾಗ ಬನ್ನತ್ತಡೆಗೆ ಬತ್ತ ಮೂಲು ನನ್ನ ಹಸ್ಬೆಂಡ್ ಕೈ ಮುಗ್ಯರೆ ಪೋಯರು. ಸೊ ಮೂಲು ಫಸ್ಟ್ ಒಂದು ತಿಕ್ಕುನರ್ದ ಹತ್ರ ನಾಗಮನ ಕೈ ಮುಗಿದೆ ಬೊಕ್ಕ ತಿರ್ತು ಇಲ್ಲಡೆ ಪೋಯಿ ಪಂಡದು ಅಂಚ ಕೈ ಮುಗಿ ಒಂದು ಇಲ್ಲೇರು ಮೂಲು ಯಾ ನಮ್ಗೆ ಕೈ ಮುಗಿದು ಮುಲ್ತುರ್ದು ತಿರ್ತು ಇಲ್ಲ ಬಿದಾಣ್ಣು. ಒಂದು ಗುಡಿ ಕಂಡಿಗದ ಪಂಜುರ್ಲಿ ದೈವದ ಗುಡಿ. ಕಂಡಿಗ ಪಂಜುರ್ಲಿದ ದೈವದ ಗುಡಿ ನಡಿಬೆಟ್ಟುಡು ದಾಯಿಗೆ ಇಪ್ಪುನು ಪಂಡದೊಂದು ಇಷ್ಟ್ರೇ ಉಂಡು. ಐತ ಬಗ್ಗೆ ಡಿಟೇಲ್ ಆದ ನಿಕ್ಲೆ ನನೊರೆಯನ್ನ ನೊಂಜಿ ವೀಡಿಯೋ ನಿಕ್ಲೆಗ್ ಪನ್ಪೆಯನು. ಒಂದು ಗುಡಿ ಲೆಕ್ಕೆಸಿರಿ ದೈವದ ಗುಡಿ ಇಂದು. ಒಂದು ಎಂಗ್ನ ಹಸ್ಬೆಂಡ್ನ ಇಲ್ಲು ಒಂದು ಈ ಸಲದ ಬರ್ಸಾಗ ಒಂದು ಸೈಡ್ ಬೂರ್ದುಂಡಾತ್ರೆ ಸೊ ರಿಪೇರಿ ಮಲ್ಪರ ಪೋತಿರು ದಯಪಂಡ ಫುಲ್ಲು ಗೆಪ್ಪುವೇರು ಐಡ್ದುಂಬ್ಯಾನ ವೀಡಿಯೋ ಮಲ್ಪುಗಂದು ಅರ್ಜೆಂಟ್ ಬತ್ತೀನಿ. ಒಂದು ಫಸ್ಟ್ ಪುದರ್ ಶಾಂತಿ ನಿವಾಸ ಅಂದಿತ್ತಂಡು ಇತ್ತೆ ನಡಿಬೆಟ್ಟು ಬರ್ಕೆ ಮಲ್ದಿರ ನೆಕ್ಸ್ಟ್ ನನ್ನ ಇಲ್ಲು ಒಂದೇ ಪುದರಡು ಮುಂದುವರಿಯುಂಡು. ಇತ್ತೆ ಈ ಇಲ್ಲದ ಗುರ್ಕಾರೆ ಎನ್ನ ಎಲ್ಯ ಮಾಮ ಎನ್ನ ಮಾಮನ ಮೆಗ್ಗಿ ದಿನೇಶ್ ಪೂಜಾರಿ ಪಂಡದು ನಮ್ಮ ಉಲಾಯಿ ಪೋತುಕ ಸೈಡ್ ಫುಲ್ಲು ಒಂದು ಡ್ಯಾಮೇಜ್ ಆತುಂಡು. ಸೊ ಈ ಸೈಡು ಮೂಲು ಕಂಡಿದೆಟೆ ಮಿತ್ತು ಮಾಮನ ಫೋಟೋ ಇತ್ತುಂಡು ನಾನು ಫಸ್ಟ್ ಮುಲ್ತುರ್ದು ವೀಡಿಯೋ ಸ್ಟಾರ್ಟ್ ಮಲ್ಕೊಡಿದ್ದೆ ಆ್ಯಂಡ್ ಆಡೆಗೆ ಒಂಚೂರು ನೀರು ಬೂರುನೊಂದು ಮಾಮನ ಫೋಟೋಗೆ ಎತ್ತಿತ್ತೆರಿಗೆ. ಒಂದು ದೈವದ ಕೋಣೆ ಮೂಲು ಕುಟುಂಬದ ಪಂಜುರ್ಲಿ ಬೊಕ್ಕ ವರ್ತೆ ಪಂಜುರ್ಲಿ ದೈವ ಇಪ್ಪುನು ಅಂಚೆನೆ ರಾವು ಗುಳಿಗ ಚಾವುಂಡಿ ಜಟ್ಟಿಂಗ ದೈವಲ ಉಂಡು. ನನ್ನ ಹಸ್ಬೆಂಡ್ನ ಇಲ್ಲಿ ಇಪ್ಪುನು ನಾ ಪಪ್ಪ ಅಮ್ಮನ ಇಲ್ಲಾರ್ದು 15 to 20 minutes ವಾಕೇಬಲ್ ಡಿಸ್ಟೆನ್ಸ್ ನಮಕ್ ವೆಹಿಕಲ್ ಐದು ಮಿನಿಟ್ ಬರೋಡು ಇಡೀಗ ಯಾನು ಇಡೀಗ ನಡಿಗೆ ನನ್ನ ಫಂಕ್ಷನ್ ಇತ್ತಂಡ ಇಂಚಿ ಬತ್ತೆಂಡಲ್ಲ ಯಾನು ದೂರ ಡೌಲು ರೋಡು ಉಂತದ್ದು ಇಡೆ ಕೈ ಮುಗಿದು ಪೋಪಿನಿ ಯಾನು ಇಡೆಗೆ ಇಲ್ಲಡೆಗೆ ಬರ್ಪುಜಿದ ಪಂಡ ಎಂಕ್ ಈ ಪ್ಲೇಸ್ ಮಸ್ತ್ ಎಮೋಷ್ನಲ್ ಎಂಕ್ ಎನ್ನ ಹಸ್ಬೆಂಡಿಗೆ ಯಾನ್ ಬರ್ಪುನಾಡಲ್ಲ ಎನ್ನ ಹಸ್ಬೆಂಡ್ನೊಟ್ಟಿಗೆ ಜಾಸ್ತಿ ಬರ್ಪಿನಿ ಇಲ್ಲ ಎನ್ನ ಹಸ್ಬೆಂಡ್ನೊಟ್ಟಿಗೆ ಬೈದಿನಿ ಯಾನು ದಯ ಪಂಡ ಇನ್ನ ಗೊತ್ತುಂಡೆ ಮೂಲು ಎನ್ನ 2018 ಯಾನ್ ಇಡೆಗೆ ಮ್ಯಾರೇಜ್ ಆದ ಬಂದಾಗ ಮುಲ್ತೊಂಜಿ ವಾತಾವರಣನೇ ಬೇತೆ ಇತ್ತಡು ಮಾಮ ಇತ್ತೇರು ಮಾಮ ಮಾಮಿ ಯಾನ್ ಎನ್ನ ಹಸ್ಬೆಂಡ್ ಬೊಕ್ಕ ಮೈತಿನ ಪೂರ ಒಂದು ನಡೆದೊಂದು ವಾತಾವರಣನೇ ಬೇತೆ ಇತ್ತಂಡು. 2019 ಎನ್ನ ಮಾಮ ಎಕ್ಸ್ಪೈರ್ ಆಯ್ರು ಐದೊಕ್ಕ ಎಂಕ್ಲೆಗಿಡೆ ಬರ್ಪಿನ ಅಣ್ಣ ಒಂಥರ ಮಸ್ತ್ ಫೀಲ್ ಆಪುಂಡು. ಇಡೆ ಬರ್ರೆಗೆ ಒಂಥರ ಇನ್ನು ಬರ್ರೆ ಮನಸ್ಸಿಪ್ಪುಡು ಆಡಲ್ಲದ ಅದನ್ನ ಒಂಥರ ಬೇಜಾರು ಮೊಕ್ಕ ಮುಲ್ತು ಪೋನಗಳ ಬೇಜಾರು ಆರು ಹೆಂಗೊಟ್ಟಿಗೂ ಫಿಸಿಕಲ್ ಅದು ಇತ್ತು ಜರಂದಾಂಡಲ್ಲ ಮುಲ್ತು ಬತ್ತು ಪೋಯ್ಬೇಕು ಓರಿಯಾನೇ ಎಂಕುಲು ಬುರ್ದುಪ್ಪು ಒಂದಿಲ್ಲ ಅಂದ ಆಪುಂಡು ಎಂಕ್ಲು ನಟೆ ಏರ್ಲೆಜ್ಜಿರ್ಬೇಕು ಈ ಇಲ್ಲು ಇಂಚ ದಾಯಗ ಆತನ ಪಂಡ ಮಾಮ ಎಕ್ಸ್ಪೈರ್ ಆಯ್ದು ಬೊಕ್ಕ ಮಾಮಿ ಮೂಲು ಇತ್ತು ಜೇರು ಮೊಕ್ಕ ಮೇಂಟೈನ್ ಮಲ್ಪುನ ಅಕ್ಲು ಪೂರ ಏರ್ಲ ಇತ್ತು ಜೇರು ಮಾಮಿ ಒಂತೆ ಸಮಯ ಮಲ್ಲ ಮೈತಿ ದಿನ ಅವಳು ಇತ್ತೇರು ಬೊಕ್ಕ ಎಡ್ದೊಕ್ಕ ಎಂಕುಲು ಅರೆ ಮುಂಬೈಲೆ ತುಂಬ ಎಂಕುಲು ಮಾಡಿರ್ತದೆ ಅಂಚದು ಬೊಕ್ಕ ಅಂಚದು ಮೂಲು ಕರಿಕಟ್ಟು ಬರ್ಸ ಗಾಳಿ ಐಕ್ನೆಕ್ ಪೂರ ಮೇಂಟೈನ್ ಪೂರ ಮಲ್ಪಂದೆ ಅವು ಅಂಚನೆ ಬೂರ್ದುಕೊಂಡು ರಿಪೇರ್ ಮಲ್ಪರೆಗ ಮಲ್ತು ಜೆಂಕುಲು ದಯಪಂಡ ನೆಕ್ಸ್ಟ್ ಫುಲ್ ಒಂದು ಹಳ್ಳಿ ಬಿಲ್ಲವ ಸಮುದಾಯದ ಹಳ್ಳಿಯ ಕಟ್ಟದ ಪ್ರಕಾರ ಇಲ್ಲಿ ಮಾಮ ಹಿಡ್ದಕ್ಕ ಮರ್ಮಾಯಕ್ಕೆ ಪೋಪುಂಡು ಬಕ್ಕ ಒಂದು ನಡಿಬಿಟ್ಟು ಫ್ಯಾಮಿಲಿದ ಒಂಜಿ ಇಲ್ಲಿ ಮಲ್ಪೊಡು ಪನ್ಪ ಉದ್ದೇಶಕ್ಕೋಸ್ಕರ ರಿಪೇರಿ ಪೂರ ಮಲ್ಪರೆ ಪೋತುಜಿ ಈತ ನೆಕ್ಸ್ಟ್ ಒಂದಿನ ಯಾನು ಈ ವಿಡಿಯೋನ ದಾಯಗ ಅರ್ಜೆಂಟ್ ಮತ್ತೊಂದಿಲ್ಲ ಬಂಡ ಫುಲ್ಲು ಒಂದು ಫುಲ್ಲು ದೆಪ್ಪು ಫುಲ್ಲು ದೆತ್ತದು ಕುಟುಂಬದ ಇಲ್ಲು ಮಲ್ಪೇರು ನಡಿಬೆಟ್ಟು ಕುಟುಂಬದ ಇಲ್ಲು ಮಲ್ಪೇರು ಅಂಚಾದೋಸ್ಕರ ದಾಲ ರಿಪೇರಿ ಮಲ್ಪರ ಅವು ಮಲ್ಪರ ದಾಲ ಪೊತ್ತುಜೇರು ಈ ಪಾರ್ಟ್ ಅಂದು ಈ ಅಡುಗೆ ಕೋಣೆ ಇತ್ತಿನ ಬಕ್ಕೊಂಜಿ ರೂಮು ಅವು ಮಾತ್ರ ಪೋತು ನೆಕ್ಸ್ಟ್ ಅವು ದೇವಿರು ಪೂರ ಇತ್ತಿನ ರೂಮ್ ಕರೆಕ್ಟ್ ಉಂಡು ಅಂಚದು ಇತ್ತ ಡಿಸೆಂಬರ್ ಲಾಸ್ಟ್ ಅವೇನು ಪೂರ ಗೆತ್ತದ ಪೂರ ಕರೆಕ್ಟ್ ಬೇತೆನೆ ಕಟ್ಟುವೇರು ಫ್ಯಾಮಿಲಿ ಪೂರ ಸೇರ್ದು ಅಂಚದು ಬೊಕ್ಕ ಇನ್ನ ಪಂಡ ಪ್ಲ್ಯಾನ್ ಪೂರ ರೆಡಿ ಆತನು ಮಸ್ತ್ ಲಾಯ್ಕ್ ಪ್ಲ್ಯಾನ್ ರೆಡಿ ಮಲ್ದೆರು ಆ ಪ್ಲ್ಯಾನ್ ಪ್ರಕಾರ ಮೂಲು ಬತ್ತುನುಂದಂಡ ಎತ್ತು ಶೋಕ ಆಗುಂಡು ಅತ್ತು ಇಮ್ಯಾಜಿನ್ ಮಲ್ಪನ ಖುಷಿ ಒಂದುಂಡು ಆ ಪ್ಲ್ಯಾನ್ ಮಸ್ತ್ ಲಾಯ್ಕ್ ಉಂಡು ಪ್ಲ್ಯಾನ್ ಒಂಥರ ತರವಾಡು ಟೈಪ್ ಅವು ದುಂಬುದಾಕ್ಲ ಒಂಥರ ಒಡಿಲು ಬೊಕ್ಕ ಕಂಬ ಪೂರ ಬತ್ತದು ಆ ಥರ ಪ್ಲ್ಯಾನ್ ಮಲ್ದೆರು ಬೊಕ್ಕ ಪ್ಲ್ಯಾನ್ದಲ ಚೇಂಜ್ ಉಂಡಾತು
ರಿಯಲ್ ಆದ ಮನ್ನಾಗ ಎಂಚ ಬರ್ಕೊಂಡು ಗೊತ್ತಿಜ್ಜಿ ಇಲ್ಲಿ ಮಾಮನ ಅಮ್ಮ ಬಕ ಮಾಮ ಮಾಮಿ ಪೂರ ಸೇರಿದು ಕಟ್ಟದಿನ ಇಲ್ಲಿ ಅಂಚಾದ ಎಂಗ್ಲೆ ಮಸ್ತ್ ಒಂಥರ ಅಟ್ಯಾಚ್ಮೆಂಟ್ ಉಂಡು ಮುಲ್ತ ಮಸ್ತ್ ಈನ ಪನೋಡೊಂದು ಹೆಂಗೆ ಗೊತ್ತಾಪುಜಿ ಸೊ ಒಂದು ಬಕ ಬರೀ ನೆನಪು ಮಾತ್ರ ಎಂಕ್ಲೆ ಐಕೋಸ್ಕರ ಹೊರ ಸೇವ್ ಮಲ್ತಿಕ ಅಂಚೆನೆ ವೀಡಿಯೋ ಮಲ್ತಿದ್ದು ಶೇರ್ ಮಲ್ತು ಬಡ್ಚಿನ್ನಿ ನಾನು ಎಂಕ್ಲೆ ತೋರೆಗೋಸ್ಕರ ಸೇವ್ ಮಲ್ತಿನಲ್ಲಿ ಯಾವ ಒಂದು ಬೊಕ್ಕರೇನು ಶೇರ್ ಮಲ್ಪುಗ ದಾಯಬಣ್ಣ ಒಂಜಿ ಕ್ವಶನ್ ಎಂಕ್ ನೆನಪಿಜ್ಜಿ ಕರೆಕ್ಟ್ ಒಯ್ಟ್ ಬೈದಿನಿ ಕ್ವಶನ್ ಎಂಕ್ಲಿ ಇನ್ನು ಹಸ್ಬೆಂಡ್ನ ಬಗ್ಗೆ ಹಸ್ಬೆಂಡ್ನ ವೀಡಿಯೋ ಮಲ್ಪಲೆ ಬಂದಾಗ ಹಸ್ಬೆಂಡ್ ಇಲ್ಲಿ ತೋಚ್ಪಲೆ ಊರು ಓಲ್ ಪೂರ ಕೇಂದಿದೆ ಸೊ ಐಕ್ ಒಂಜಿ ಆನ್ಸರ್ ಮಲ್ತಿಲ್ಲ ಕಾಪುಂಡು ಪಂಡದ್ದು ಏನು ಈ ವಿಡಿಯೋನ ಮಲ್ತೊಂದಿಲ್ಲ ಆತೆ ಬೊಕ್ಕ ಇನ್ನು ಮನ್ಪುನ್ ಗೊತ್ತಾಪುಜಿ ಇಂಕ್ ಇಡೇಗ್ ಬತ್ತಂಡಾವು ಒಂಥರ ಬಯ್ಯ ಮುಟ್ಟ ಬಕ್ಕ ಮುಲ್ತಾನೆ ಒಂಥರ ನೆನಪು ಇಪ್ಪುಂಡು ಇಡೇ ಮೂಲೆಂಗೆ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಲ್ಪರೆಗೆ ತಿಕ್ಕಿದ್ದು ಜಿಂಕ್ ಮದ್ಮೆ ಅದು 2018 ಏಪ್ರಿಲ್ 22 ಮದ್ಮೆ ಆದ ಕೂಡಲೇ ರಡ್ಡು ದಿನ ಇತ್ತೆ ಎಂಕ್ಲು ಬಕ್ಕ ಒಂಚೂರು ತಿರ್ಗರೆಗ್ ಬಕ್ಕ ತಿರ್ಗರೆ ಪೋದು ಬಕ್ಕ ಬತ್ತು ಬಕ್ಕ ತಮ್ಮ ನಾವು ಪುರ ಅದು ಮುಂಬೈ ಪೋಯ ಆ ಹಿಡ್ದು ಬಕ್ಕ ನೆಕ್ಸ್ಟ್ ಇಯರ್ ಎಂಕ್ಲು ಏಪ್ರಿಲ್ಗೆ ಬರೋಡು ಜಾತ್ರೆ ದಪ್ಪ ಬರೋಡು ಮನೆ ಎನ್ನಾಗ ಹಿಡ್ದು ಮಾರ್ಚಿಡು ಎಂಗ್ಲ ಮಾಮ ಎಕ್ಸ್ಪೈರ್ ಆಯ್ರು ಸೊ ಆರ್ನೊಟ್ಟುಗ್ಲ ಆವಡು ಇಲ್ಲಾಡ್ಲ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಲ್ಪರೆ ಹೆಂಗೆ ತೆಗೆದಿಜಿ ಸೊ ಅಂಚಾದ ಬೊಕ್ಕ ನೀನ ಪನ್ಪುನ ಒಂದೇ ಗೊತ್ತಾಗ 5 ವರ್ಷ ಅಂಡ್ ಪಂಡ ಏನು ಮಾಮ ಮುಲ್ತ ದೈವದೇವ್ರ ಪುರ ಮಲ್ತೊಂತೀನಿ ಮಾಮನೆ 40 ವರ್ಷ ದೈವದೇವನ ಕೆಲಸ ಪುರ ಮಲ್ದಿರಾರು ಆರು ತೀರ್ದು 7 ವರ್ಷ ಒಂದು ಬರ್ಪುಂಡು ಎಲ್ಲಂಜಿ ನೆಕ್ಸ್ಟ್ ಮಾರ್ಚಿಗೆ 7 ವರ್ಷ ಹಾಪುಂಡು ಆರು ಪುನಗ ಈ ನೆಟ ಎಂಚ ಪೂರ ಇತ್ತನು ಈತ್ ಲಾಯ್ಕಿತ್ತನು ಪೂರ ಇತ್ತೆ ಮೂಲು ಏರ್ಲ ಇಜ್ಜಿ ದೀಪ ದೀವರೆ ಮಾಮ ಉಲ್ಲೇರು ಮಾಮನ ಮೆಗ್ಗೆ ಉಲ್ಲೇರು ಆರ್ಲ ಮುಂಬಾಡಿತೀರಿ ಇತ್ತೆ ಊರುಡೆ ಉಲ್ಲೇರು ಅಂಚಾದ ಎಂಕ್ಲೆಗೆ ಒಂತೆ ಏನಮ್ಮಣ್ಣ ಒಂಥರ ಖುಷಿ ಓಕೆ ನಟ ಉಲ್ಲೇರ ತಾರಂಡಲ ಉಲ್ಲೇರತ್ತ ಪಂಡದ ಬೊಕ್ಕ ನನ್ನ ಒಂದು ಪೂರ ಇಲ್ಲಿ ಪೂರ ಕರೆಕ್ಟ್ ಆಯ್ಡದು ಬೊಕ್ಕಲ ಲಾಯ್ಕ್ ಹಾಪುಂಡು ಬೊಕ್ಕ ನೆಕ್ಸ್ಟ್ ಎಂಕುಲು ನೆಟೇನೆ ಇಲ್ಲಿ ಕಟ್ಟುನು ಒಂದು ಪ್ಲ್ಯಾನ್ ಮಲ್ತೊಂದುಲ್ಲ ಅದ ಒಟ್ಟುಗುಲ್ಲ ಅಂದ ಹಾಪುಂಡು ನೆಟೇನೆ ಮಾಮಲ ಒರಿಯಿಂದ ಹಾಪುಜಿ ಎಂಕಲ ಕೈತಳ್ಳೆ ಉಲ್ಲ ಅಂದ ಹಾಪುಂಡು ಅಂಚಾದ ಅಂಚಿನ ದಿನ ಒಂಜಿ ಐನತ್ತು ಬೇಗ ಬರಡು ಪಂಡದ ನಿಕ್ಲ ವಿಶ್ ಮಲ್ಪುಲೆ ಮೂಲು ಜೇನ್ನೊಣ ಗೂಡು ಕಟ್ಟದಿನ ಎಂಕ್ಲೆ ಗೊತ್ತೇ ಜಿಂಗ್ಲು ಆತು ಪೊರ್ತು ಮುಟ್ಟ ಇತ್ತ ಒಂಜಿ ಚೂರು ಅದು ಸೌಂಡ್ ಇಲ್ಲದಾಲ ಗೊತ್ತಾಯ್ಜಿ ಎಂಕುಲನ ಮುಲ್ತು ಪಿದಾಡುವ ರಾಜೇಶ್ವರಿ ನ್ಯಾಷನಲ್ ಸ್ಕೂಲ್ ಉಂಡು ಅಡೆಗೆ ಪೋದು ಅಡ್ಮಿಷನ್ದ ಬಗ್ಗೆ ಕೇನರೆ ಉಂಡು ಬಾಲ್ಯದ LKGಗೆ ಅಂಚಾದು ನೆಟ್ಟೆಲ್ಲ ವೀಡಿಯೋ ಮಲ್ತದ್ದು ಪೋಯಿ ಬೊಕ್ಕಡೆ ಪೋಯಿ ಪಂಡದು ಅಂಚ ಫಸ್ಟ್ ಇಡೆಗೆ ಬರ್ತೀನಿ ನಾನು ಗೊತ್ತು ಎಪ್ಪ ಬರ್ಪಿನಿಂದು ಹೆಚ್ಚು ದೂರದಾಲೆ ಜನ ಕಡಪಲ್ನೆಕಾನೆ 15 to 20 minutes ವಾಕೆ ಬರ್ಡು ಎಂಕ್ಲೈಂಟೆ ಮೂಲಿನಿ ಚಾಮುಂಡಿ ಕರೆಕ್ಟ್ ವ್ಯಾಘ್ರ ಚಾಮುಂಡಿ ಕೋಲ ಉಂಡು ಅವಲ್ಲ ಮಾಮನೇ ಒಂದು ದೇವದ ಚಾಕರಿ ಪುರ ಮಲ್ತೊಂತಿನಾರೆ ಸೊ ಅಡೆ ಪೊಂಡಲ ಅರೆನೇ ಇಂಕುಲು ಮಿಸ್ ಮಾಡ್ತಾನೆ ಒಟ್ಟೆ ಪೊಂಡಲ ಅರೆನೇ ಮಿಸ್ ಮಾಡ್ತಾನೆ ಅದನ್ನ ಗರಡಿಡ್ಲ ಅಂಚೆನೆ ಹೆಂಗೆ ಕೊಡಮಂತೆ ಬ್ರಹ್ಮವೈದರ್ಕ ಗರಡಿ ಉಂಡು ಮುದಣ್ಣಗರ ಅವಲ್ಲ ಅಂಚೆನೆ ಪೊಂಡ ಅರೆನ್ ಮಸ್ತ್ ಮಿಸ್ ಮಲ್ತೊನೆ ಎಂಗ್ಲು ಅವಲ್ಲ ಆರು ಸೇವೆ ಮಲ್ತೊಂತಿನಾರು ಮುಲ್ಲ ಸೇವೆ ಮಲ್ತೊಂತಿನಾರು ಚಾವಂಡಿಲ ಬಕ್ಕ ಮೂಲ ದೇವದೇವರನ ಪುರ ಬೇಲೆ ಮಲ್ತೊಂತಿನಾರು ಪ್ರತಿ ಒಂಜಿ ಕಡೆ ಇಟ್ಟು ಪೊಂಡಲ್ಲ ಇಂಕ್ಲು ಅರೆನೇ ಮಿಸ್ ಮಲ್ತೊನು ಅಂದ ಹಾಪುಂಡು ಇಂಕ್ಲು 7 ವರ್ಷ ಒಂದು ಬತ್ತನ ಆರು ಎಕ್ಸ್ಪೈರ್ ಆದ ಆಂಡಲ ಒಂಥರ ಅವು ಒಂಥರ ಏನ ಕಾರಣ ಗೊತ್ತಾಗ್ತದೆ ಆ ಫೀಲಿಂಗ್ಗೆ ಪೋಂದಿಜ್ಜಿ ಎಂಕ್ಲಿಗೆ ಯಾನೇ ಈತ ಫೀಲ್ ಮಲ್ತನು ಯಾನು ಆ್ಯಕ್ಚುಲಿ ಮದ್ಮೆ ಆಡ್ಬೇಕಂದ್ರೆ ಬತ್ತೀನಿ ನಾನು ಇಲ್ಲಡೆಗೆ ಐದುಂಬ ಇಜ್ಜಿ ಎಂಕ್ಲನೇ ಊರು ಹೆಚ್ಚು ದೂರ ಇಜ್ಜಿ ಪಂಡ್ಯಾನೆ ಆ ಕಡೆ ಎಂಕ್ಲನೇ ಊರು ಬೊಕ್ಕ ಹಸ್ಬೆಂಡಿನ ಕ್ಲಾಸ್ಮೇಟ್ ಎಂಕ್ಲು ಇಂಚಿ ಹೆಚ್ಚು ಬರೋಂದಿತ್ತು ಅವಳು ಮದ್ಮೆ ಆಡ್ಬೇಕ ನಾನು ಫಸ್ಟ್ ಟೈಮ್ ಆಯ್ತು ಹಿಂಗೆ ಮದ್ಮೆ ಆಡೋದುಂಬ ಇಜ್ಜಿ ಆನೆ ಮಾಮನೊಟ್ಟಿಗೆ ಎಂಕ್ ಟೈಮ್ ಸ್ಪೆಂಡ್ ಮಲ್ಪರ ಜಾಸ್ತಿ ತಿಕ್ಕಿಜ್ಜಿ ಮದ್ಮೆ ಆಡು ದುಂಬು ಎಂಕ್ ಮಾಮ ಹೊಟ್ಟೆ ನಾವು ತಿಕ್ಕಣ ಪಾತ್ರ ಅಂತಿರು ಹೊರತ್ತು ಬೊಕ್ಕೇನು ಅರೊಟ್ಟು ಜಾಸ್ತಿ ಪಾತಿರ ಹಿಂಗೆ ತಿಕ್ಕದಿಲ್ಲ ಇಜ್ಜಿ ಫೋನ್ ಕಾಲ್ ಮಲ್ತು ಪಾತಿರ ಅಂತೀರಿ ಹಿಂಗೆ ಮಾಡಿ ಪುನಾಗ ಬೊಕ್ಕ ಬತ್ ಬರೋಡು ದುಂಬೆ ಇಂಚ ಆಂಡತೆ ಅಂಚ ಅದು ಯಾನ ಈತ ಮಸ್ತ್ ಮಿಸ್ ಮಲ್ತೊಂದಿಲ್ಲ ನನ್ನ ಹಸ್ಬೆಂಡ್ ಏದು ಮಿಸ್ ಮಲ್ತೊಂದಿಲ್ಲ ಯಾರೇನಿಂದ ಪ್ರತಿ ಸಲ ವೈಟ್ ಏನು ಡ್ರೆಸ್ ಪಾಡುವೇರತ್ತೆ ಅದಾಗಂತೂ ಆರು ವೈಟ್ ವೈಟ್ ಶರ್ಟ್ ಪುರ ಪಾಡುವ ಪೋಪೆರತ್ತೆ ಇಂಚ ದೇರ ಪುರ ಬೇಲೆಗೆ ಅದಾಗಂತೂ ಮಸ್ತ್ ಮಿಸ್ ಮಲ್ತಾನೆ ಇರಾರೆ ಆರು ಮಂಡಿಡು ಪೋಂದಿ ಈಚ ಅಪ್ಪ ಅಮ್ಮ ಬಣ್ಣ ಮಸ್ತ್ ಇಷ್ಟ ಮಲ್ದಿರಾರೆ
ಅಂಚಾದಾರ ಮೈಂಡ್ ಅಪ್ಪ ಒಂದಿಜ್ಜಿ ಅಂಕ್ಲು ಮುಲ್ತು ಪಿದಣ್ಣದು ಒಂಜಿ ರೌಂಡ್ ವಿಡಿಯೋ ಮಲ್ತೊಂದುಲ್ಲೇನು ಮುಲ್ತ ಬಗ್ಗೆ ಎಂಕಿಚ್ಚಿ ಪಂಡ್ ಪಾತೆರ್ರೆ ಅವಡು ವಿಡಿಯೋ ಮಲ್ಪರೆಗಾಯ್ಜಿ ಜಾಸ್ತಿ ಅನ್ ಮಾಮನ ಬಗ್ಗೆನೇ ಪಾತಿರ್ನಿ. ಓಕೆ ಇಂಕುಲಿತ್ತೆ ಇಡೆ ಈಗ ರಾಜೇಶ್ವರಿ ಕಾಲೇಜಿಗೆ ಬತ್ತ ಮೂಲಂಚಿನ ಕೆಲಸ ಪೂರ ಒಂದುಂಡು ಯಾನ್ ನೆತ್ತು ಮುನ್ಕ್ಲೆ ವಿಡಿಯೋ ಪಾಡ್ದೈತೆ ಒಂಜಿ ಯಕ್ಷಗಾನ ಆತಿನ ಮೂಲೆ ಸೊ ಬೇಲೆ ಪೂರ ಕಂಪ್ಲೀಟ್ ಆತುಜಿ ಅಂಡ ಸ್ಟೂಡೆಂಟ್ ಪೂರ ಮಸ್ಸುಲ್ಲೇರು ಕಲ್ಚರಲ್ ಪ್ರೋಗ್ರಾಮ್ ಪೂರ ಮಸ್ತ್ ಆವೊಂದಿಪ್ಪುನು ಮೂಲು. ಸೊ ಎಡ್ಡ ರಿವ್ಯೂ ಉಂಡು ಈ ಕಾಲೇಜ್ದ ಬಗ್ಗೆ ಆಫೀಸು ಪೂರ ಪೋದು LKGದ ಡೀಟೇಲ್ ಪೂರ ಗೆತ್ತೊಂದು ನೆಕ್ಸ್ಟ್ ಎಂಕ್ಲು ಕಾರ್ಕಳ ಪೇಂಟೆ ಪೋದು ಬೊಕ್ಕ ಎನ್ನ ಹಸ್ಬೆಂಡ್ಗ ಡಾಬಾಗ್ ಒಂಚಿ ಪೋಕಂದಾಂಡ್ ಸೊ ರಿಟರ್ನ್ ನನಗ ಆನೆಕೆರೆ ಡಾಬಾಗ್ ಪೋಯೆ ಅವಳು ದಾದ ಪೂರ ಸ್ಪೆಷಲ್ ಉಂಡು ತೊಕ್ಕ ವೆರೈಟಿ ಫುಡ್ ಮಾತ್ರ ಉಲ್ಲ ಆಂಡ ಎಂಕ್ಲು ಖಾಲಿ ಇಡ್ಲಿ ರಾಗಿ ಮುದ್ದೆ ಬೊಕ್ಕ ಚಿಕನ್ ಸಾರು ಮಾತ್ರ ಆರ್ಡರ್ ಮಲ್ತೀನಿ. ಎಂಚುಂಡು ಲೈ ಉಂಡ ಖಾರ ಉಂಡು ಮಾತ್ರ ಕೈ ಅದೇ ಓಕೆ ಫುಡ್ಡು ಅಂತ ಖಾರ ಇತ್ತುಂಡಲ್ಲ ಮಲ್ಲ ಇತ್ತು ಎಂಕೊಂತ ಖಾರ ಆಣಂದು ಮಾತ್ರ ಬೊಕ್ಕ ಬಾಕಿದಕ್ಲೆ ಪೂರ ಕರೆಕ್ಟ್ ಆವು ಮಸ್ತ್ ಟೇಸ್ಟಿ ಆದ ಇತ್ತಂಡು. ಸೊ ನನ್ನ ಮೊಲ್ ತುರ್ಸಿದೆ ಇಲ್ಲಡೆ ಪೋಪಿ ನಿಂಗಳು. ಓಕೆ ಇತ್ತೆ ಇಲ್ಲಗೆ ಬತ್ತ ಮಧ್ಯಾಹ್ನ ಒಲ್ಲ ಒಣಸ್ ಮಲ್ತು ಇಲ್ಲಡೆ ಒಣಸ್ ಮಲ್ಪುನೊಂದು ಇಲ್ಲ ಬತ್ತ ಅಮ್ಮ ಬೆಂಡೆಕಾಯಿ ಮಲ್ತಿತ್ತಿರ್ಗೆ ಅಂಚ ಬೆಂಡೆನ ಫೇವ್ರೇಟ್ ಐಕ್ ಲೈಟ್ ಅದು ಒಂದು ಇಂಚಿನ ರಾಗಿ ಮುದ್ದೆ ಬೊಕ್ಕ ಇಡ್ಲಿ ತಿಂದು ಬತ್ತಿನ ಆತ್ರೆ ಒಣಸಿಲ್ಲ ಅಡೆಗೆ. ಓಕೆ ಈ ವಿಡಿಯೋ ನಾನು ಎಂಡ್ ಮಲ್ತೊಂದಿಲ್ಲ ತಿಕ್ಕ ನೆಕ್ಸ್ಟ್ ವಿಡಿಯೋಡು ಬಾಯ್ ಟೇಕ್ ಕೇರ್ ಜೈ ಶ್ರೀರಾಮ್.